ಪರ್ತೆ ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು. ಬದುಕು ದಂಕದ ಪರ್ತೆ ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು. ಕುರ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರು. ಯಾನ ಎನ್ನಂಪಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ. ಒಂದು ನಾಟಕ, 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 ಒಂದು ನಾಟಕ. ನಮ್ಮ ಟಿವಿದ ಕಾರ್ಯಕ್ರಮ ತೋಂದು ಪುನಂಚಿನ ಮಾತ ಮೂಕ್ಯದ ಬಂಧುಲೆಗ್ ನಿಖಲ ಕುದ್ರೋಳಿ ಗಣೇಶ್ ಮಲ್ಪನಂಚಿನ ನಮಸ್ಕಾರ. ಬಂಧುಲೆ, ನಮ್ಮ ದೇಶ ತುವಿನಂಚಿನ ಶ್ರೇಷ್ಠ ಚಿಂತಕೆ ಆದ ಪುನಂಚಿನ ಸ್ವಾಮಿ ವಿವೇಕಾನಂದರು ಒಂಜಿ ಕಡೆಟ್ ಬಾರಿ ಪೊರ್ಲುದ ಪಾತೆರ ಪಂತೇರು. ಏರು ಕುಡೋರಿಯಾಗ ಬೋಡಾದ ಬದುಕುವೇನಾ ಆಯನ ಬದುಕು ಶ್ರೇಷ್ಠವಾಯಿನಂಚಿನ ಬದುಕು. ಏರು ಅಕ್ಲೆಗೆ ಬಡ ಮಾತ್ರ ಬದುಕು ಇರ್ತುಲೆ ಆಕಲ್ನ ಜೀವನ ನಿರರ್ಥಕ ಅಂದ್ ಪಂತೇರು. ಮುಂದೆ ನಮ್ಮ ಎಂಚ ಅರ್ಥ ಬಂತನಲ್ಲಿ ಬಹುಶಃ ನಮ್ಮ ಎರೇನು ಹೆಚ್ಚ ನೆನಪು ದೀಪಬಲ್ಲೆ ಸಮಾಜಕ್ಕೆ ಉಪಕಾರ ಮಲ್ತಿನಕ್ಲೇನು ಬಂಗಡುಪ್ಪನಕ್ಲೆಗ್ ಸಹಾಯ ಮಲ್ತಿನಕ್ಲೆಗ್ ನಮ್ಮ ನೆನಪು ದೀಪ. ಈ ಪಾತ್ರ ಮೂಲದಾಯಕ ಪನೊಂದುಲೆ ಪಂಡ ನಿಖಲು ಕಲಾವಿದರೇನು ಒಂಚೂರು ಆಲೋಚನೆ ಮಲ್ತದು ತುಂಡ, ಈ ಜನ ಕಲಾವಿದರನ ಬದುಕನು ಒಂಜಿ ಚೂರು ಲೆಕ್ಕ ಮಲ್ತದು ತುಂಡ. ಬಹುಶಃ ಕಲಾವಿದೆ ಪನ್ಪಿನಾಯಿ ಒವೇ ಸ್ವಾರ್ಥ ಇಜ್ಜಂದೆ ಆಯ್ಗ್ ದೇವರ ಕೊರ್ತಿನಂಚಿನ ಕಲಾ ಪ್ರತಿಭೆನ ಬಳಕೆ ಮಲ್ತದು ಆಯೆ ಜನಕುಲನೆ ಸೇವೆ ಮಲ್ಪೆ. ಎಂಚ ಪಲ್ಲೆ ನಿಕ್ಲು ಈತ ಆಲೋಚನೆ ಮಲ್ಪಲೆ, ಒಂಜಿ ವೇಳೆ ಈ ಜಗತ್ತುಡು ಕಲಾವಿದರು ಇಜ್ಜಂದೆ ಪೋಂಡ ಬೆನ್ಪಟಿಕೆದ ಮನುಷ್ಯ ಆಯನ ಮನಸ್ಸು ಸಮಸ್ಯೆಡು ಮುರ್ಕುದು ಪನಗ ಐಕ್ ಒಂತೆ ಸಾಂತ್ವನ ಕೊರ್ಪಿನಂಚಿನ ಶಕ್ತಿ ಪುನು ಕಲಾವಿದರಿಗೆ ಮಾತ್ರ. ಆ ಕಲಾವಿದೆ ಇಜ್ಜಂದೆ ಪೋಂಡ ಬಹುಶಃ ನಮ್ಮ ಮಾತ ಮರಲೇರೆ ಅವ. ಅಂಚಾದ ಮನುಷ್ಯನ ಮನಸ್ಸಿಗೆ ಆ ರಂಜನದ ಸುಖನು ಆ ರಂಜನದ ಸಾಂತ್ವನ ಕೊರ್ಪಿನಂಚಿನ ಕಲಾವಿದನ ಬದುಕು ನಿಜವಾಯಿನಂಚಿನ ಸಮಾಜ ಸೇವೆದ ಬದುಕು. ಇಂಚ ನಿಸ್ವಾರ್ಥವಾದ ಓವೇ ಬಯಕೆ ಮಲ್ಪಂದೆ ಕಲಾ ಪ್ರತಿಭೆಡು ನಿಕ್ಲಿನ ಮಾತ ರಂಜನೆ ಮಲ್ಪನಂಚಿನ ಕಲಾವಿದರನ್ನು ಒಟ್ಟು ಪಾಡ್ದು ಆಕಲ್ನ ಪ್ರತಿಭೆನ ನಿಕಲ್ನ ಸಮ್ಮುಖಡು ಪ್ರದರ್ಶನ ಮಲ್ತದು ನಿಕ್ಲೆಗ್ ಖುಷಿ ಕೊರ್ಪಿನಂಚಿನ ಕಾರ್ಯಕ್ರಮ ಒಂದು ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಆದುಪುನಂಚಿನ ನಮ್ಮ ಟಿವಿದ ಹೊಸ ಲೇಸು ಹೊಸ ಪಂಥ ಅವೇ ಒಂದು ನಾಟಕ ಬಲೆ ಬಲಿಪಾಲೆ. ಅಂಚಾದ ಬಲೆ ನಿಕ್ಲು ಕಾಂಡೇಡ್ದ ಬಯ್ಯ ಮುಟ್ಟ ಬೆಂದುಪ್ಪರು ಮನಸ್ಸಿಗೆ ರಂಜನೆ ಬೊಡಿಪನಂಚಿನ ಈ ಸಂದರ್ಭಡು ನಿಕ್ಲೆಗ್ ಖುಷಿ ಕೊರ್ರೆ ಬೋಡಾದು ಇತ್ತೆ ಶುರುವಾಪುಂಡು ಕಾರ್ಯಕ್ರಮ. ಒಂದು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ, ಒಂದು ನಾಟಕ ಬಲೆ ಬುಲಿಪಾಲೆ. ಈ ಕಾರ್ಯಕ್ರಮಕ್ಕೂ ಬಲ ಕೊಡ್ತೇರು Calci Bright toothpaste and tooth brushes, ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ಸ್. ಲೇಸನು ಸುರುಮಲ್ಪನಂಚಿನ ಈ ಪೊರ್ತುಡು ಬಲೆ ನಮನು ಏತೋ ವರ್ಷೊಡ್ದು ತುಳುನಾಡದ ಸರ್ವ ಜನಕ್ಲೆಗ್ ನಾಟಕದ ಮೂಲಕ ಫಿಲ್ಮದ ಮೂಲಕ ರಂಜನೆ ಕೊರ್ತಿನಂಚಿನ ಮಾಮಲ್ಲ ಬಿರ್ಸೆರು ರಡ್ಡು ಜನ ನಮ್ಮೊಟ್ಟಿಗೆ ತೀರ್ಪುಗಾರರಾದ ಬೈದರು. ಅಕ್ಲೇನೆ ಎದುಕೊನ್ನಂಚಿನ ಪೊರ್ತು ಇತ್ತೆ ಯಾನ್ ಬಾರಿ ಮೋಕೆಡು ಸ್ವಾಗತ ಮಲ್ತೊಂದುಲ್ಲೆ ಈ ಕಾರ್ಯಕ್ರಮದ ಈ ಲೇಸದ ಈ ಪಂಥದ ತೀರ್ಪುಗಾರರಾಯನಂಚಿನ ತೆಲಿಕೆದ ಬೊಳ್ಳಿ ದೇವದಾಸ್ ಕಾಪಿಕಾಡ್ ಸರ್ ಇರೆಗ್ ಮೋಕೆದ ಸೊಲ್ಮೆಲೆಯನ್ನು ಸಂದಾಯ ಮಲ್ತಂದು ಸ್ವಾಗತಕ್ಕೇನೊಂದುಲ್ಲೆ. ಅಂಚನೆ ಈ ಕಾರ್ಯಕ್ರಮ ಬೈದಿನಂಚಿನ ಬೊಕ್ಕೊಂಜಿ ಪ್ರತಿಭಾನ್ವಿತರಾಯನಂಚಿನ ಬಿನ್ನೆರು ಅಂಚನೆ ತೀರ್ಪುಗಾರರು ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬಾಯ್ಲ್ ಇರೆಗ್ಲ ಸ್ವಾಗತ ಸುಸ್ವಾಗತ ವಿಜಯಣ್ಣ. ಒಂದು ನಾಟಕ ಈ ಪಂಥದ ಈ ಲೇಸದ ಪ್ರತಿಭಾ ಪ್ರದರ್ಶನ ಮಲ್ಪರೆ ಬರಂದುಪ್ಪನಂಚಿನ ತಂಡನು ಎದುಕೊನುಗ ಬರಂದುಪ್ಪನಂಚಿನ ತಂಡ ರಂಗಧರಣಿ ಕಡೆಗೋಳಿ. ಗುಡ್ ಮಾರ್ನಿಂಗ್ ಮಾಸ್ಟ್ರೇ. Good morning Gautami. ಮಾಸ್ಟ್ರೇ, ತಾನೀರ್ ಬಾರಿ ಬೇಜಾಡಿತಿಲಕ ತೋಜುವರು ದಾದಾಂಡ ಬೇಜಾಡುಲ್ಲರೇ? ಎಂಕೊಂಜಿ ಏಪಲ ಕಾಂಡಲಕ್ಕದು ಚಾ ಪರ್ಪುನ ಅಭ್ಯಾಸ ಗೌತಮಿ, ಎಂಗ್ಲೇ ಇಲ್ಲ ನನ್ನ ಆತುಚಿ. ಇತ್ತೆ ಚಾತಿಜ ಇತ್ತದ ಪೊನ್ನುಲೆ ಅಂಚನೆ ರಾತ್ರಿ ಇಡೀ ಮೊಬೈಲ್ ಹತ್ತುನು ಕಾಂಡಲಕ್ಕೆರಿಜ್ಜಿ ಬೊಕ ಇರ್ನ ಮರ್ಮಲುಲ್ಲಲತೆ ಆಲೊಂಜಿ ಸ್ವತ್ತೆ ಹಾಲು ಬನ್ನಗನೆ ಮಾಮಿಲ್ಲರ ಅಂದ್ ಕೇಂದ್ ಬೈದಿನಾಲತೆ. ಎಂಕ್ ಇತ್ತೆ ಗೊತ್ತಾಪುಂಡು ಗೌತಮಿ, ಎನ್ನಾಲು ಪೋಯರದುಂಬೆ ಯಾನು ಪೋಡಿತ್ತುಂಡು ಐಕೆ ಪನ್ಪುಣ ಏಪಲ ಬೊಡಿದಿ ದುಂಬು ಕಣ್ಣನಿ ಪೋಡು ಪನ್ಪುಣ ಸತ್ಯ ದಾನೆ ಮನ್ಪುಣ ಪಲ್ಲ ಅನುಭವಿಸು ನನ್ನ ಒಂತೆ ದಿನ ಅತ್ತ. ಮಾಸ್ಟ್ರೆ ಈರ್ ದಾಲ ಬೇಜಾರ್ ಮನ್ಪೊಚ್ಚಿ ಇರಗಿತ್ತೆ ಚಾ ಆತೆ ಯಾನ್ ಮಂತ್ ಕೊರ್ಪೆ ರೆಡಿ ಉಂಟು ರೆಡಿ ಉಂಟು ಇತ್ತೆ ಬುರ್ಚಿಗೆ, ಕಂತು ಕೊರ್ಪೆ ಇತ್ತೆ ಕಂತು ಬುರ್ಚಿಗೆ. ಕೊರ್ಪೆ. ಇದೆ, ಮಾಸ್ಟ್ರೆ ಚಾ ಬರ್ಲೆ. ಬುರ್ಚಿ ಗೌತಮಿ, ಬರ್ಲೆ ಮಾಸ್ಟ್ರೆ. ಬುರ್ಚಿ ಬುರ್ಚಿ. ಬರ್ಲೆ ಮಾಸ್ಟ್ರೆ. ಓಹೋ ಹೋ ಹೋ ಹೋ, ಯಜಮಾನ್ರಿಗೆ ಇಲ್ಲದ ಚಾ ಜಪ್ಪು ಜೋಡು ಬೇತಕಲ್ನೆಲ್ಲದ ಚಾ ಬಾರಿ ರುಚಿಯಿಂದ ತೋಜುಂಡು. ಈ ಕುಲ್ಲಿಯ ಮನಿ ಪಂದೆ ಈ ಮುರಣಿ ಪತ್ತಿನಾಲು ಎಂಕಲ್ ಮಾಸ್ಟ್ರನ್ ದುಂಬು ತಿಂಜೆ ತೂವೊಂದುಲ್ಲ. ಆಫ್ಟರ್ ಆಲ್ ಅಂಜು ಕುಕ್ಕುನ ಬಡಿದೆ ಆಯ್ನೆ ಟಾಂಡು. ಕುಕ್ಕು ಕುಕ್ಕು ಮರಟ್ ಎನ್ನ ಕಣ್ಣನಿ ಎಡೇನೆ ಬೆಂದು ಕಂತಿನ ಕಾಸುಲು ಜೀವನ ಮಂತೊಂದುಲ್ಲ. ನಿನ್ನ ಅಮ್ಮೆರ್ಲಕ ಏರೇರ್ನ ಇಲ್ಲೆಲ್ಲ ಕಡ್ದೆದ್ದು ಬದುಕೊಂದಿಜ್ಜಿಯ. ಏಯ್, ಎನ್ನ ಅಮ್ಮೆರ್ನ ಸುದ್ದಿ ದತ್ರ ಜಾಗ್ರತೆ. ಜಾಗ್ರತೆ ಪುದರಿ ಸೌಮ್ಯ ತೂನಗ ಸೂಟೆ ಆಂಕರಡು ಮುರ್ಕುದ್ ಪೋತಾಲು. ಏ ಸೂಟೆ ಈರು ಯಾನು ಎಲ್ಲೆದ್ದೆ ಬೊಳ್ಳಿದ ಬಟ್ಟಲು ಉಂತಿನಾಲು. ಆ ಅವ್ವೆ ಈ ಇಂಚ ಎಂಕ್ಲೆಲಕ ಎಡ್ಡೆ ಬೆಂದಿದ್ದು ಎಲಿಮಿಂದ ಬಟ್ಟಳ್ಳುಂತುನ ಇಂಚ ಆತಾಯ. ಅತಿ ಫಲ ಕೊರಂದಿನ ಪರಾತಾರೆ ಗೆರನಲ್ಲಿ ನೀರ್ ಮೈಪುವೆರೆ. ಅವು ಎಡ್ಡೆ ಫಲ ಕೊರ್ನಾಗ ಸಮ ನಿಂಗದಿಜ್ಜಾರ ಇತ್ತ ನಿಕ್ಲೆ ನೀರ್ ಮೈಪರೆ ಸನ್ಯ. ಇಡ್ಡೆಂಚು ನೆನ್ಪಾತೇರ್ನು ನೇ ಬಲೆ ಲೈ ಚಾ ರೆಡಿ ಉಂಡು ಪರ್ಲೆ. ಮಾಸ್ಟ್ರೆ ಈರ್ ದಾಲ ಬೇಜಾರ್ ಮನ್ ಪೊರ್ಚಿ ಅವಳು ಇರಗ್ ದಾಲ ಬಂಗಾಂಡ ಈರ್ ಸೀದ ಎಣ್ಣೆ ಲಗ್ ಬಲೆ ಯಾನಿರ ನೆಟ್ಟಿಡ್ ತೂಪೆ. ಬುರ್ಚಿ ಪರ್ಲೆ ಗೌತಮಿ, ಮಾಸ್ಟ್ರೆ. ಎಂಕ ಪರ್ಲೆಕ್ಕನೆ ಆಂಡ ಗೌತಮಿ. ಪರ್ಲೆ ಮಾಸ್ಟ್ರೆ. ನನ್ನ ಉಲೈಪುರ ಎಂಚಿನ ಮಾತ ಆಪುಂಡ. ನರಮಾಣಿ ಬದುಕೋಡು ನಾಲ್ ಜನ ತೂಪಿಲಕ ಪಿಲಿತ್ತ ಲೆಕ್ಕ. ಆ ಪಿಲಿ ಮಾತ್ರ ಪೋದು ನಾಯ್ದ ಪೀತಿ ಬಲ್ಲಿ. ದಾನಿದೆ ಈ ಏರಡ ಪಾತ್ರೊಂದುಲ್ಲ ನಿನಗೆ ಗೊತ್ತುಂಡ? ತಾನೆ ಗೊತ್ತಿಜ್ಜಂದೆ ಒಂಜಿ ಸೌಮ್ಯದ ಪ್ರಾಡಕ್ಟ್ ನೀಡೆ ಕೊಡ್ತಾರತ ಮಾಸ್ಟರ್ ನೆಮ್ಮದಿ ಹಾಳ್ ಮನ್ಪೆರೆ they ಎಂಕ್ ಇರಡ ಪಾತ್ರೊಂದು ಕುಲ್ಲರೆ ಪುರ್ಸೊತಿಜ್ಜಿ ಲಕ್ಲೆ. ಅಪ್ಪ ದೇವರೇ, ಈ ತುದ್ದಲ್ಲ ಮೊಲ್ಲ ಅಂಕರನೆ. ಪಾಪ ಸೌಮ್ಯ ತೀರ್ದಾನೆ ಕಾಡೆ ನಿಂಚು ಬರ್ತಾರ. ದಾಲಜ್ಜಿ ಮಗ ಯಾನ್ ಕೋಡೆ ನಿನ್ನೊಂಜಿ ಪಂದಿತ್ತಾತ ಅವ್ರ ಅಡಿ ಮೀನಿ ಮಲ್ತೀತಾನ ಹಾ ಪಂಡ್ಲಕ್ಕ ಈ ಅಂಚಲ್ಲ. ಯಾನೆಂಚೊಲ್ಲೆ ತೋಜೆ ಪಪ್ಪ ಪಪ್ಪ ಎಂಕ್ ಇತ್ತ ಆಪುಂಡು ಮಾಮಿತ್ತುದ್ವೇರ್ ನೆಟ್ಟೆತ್ತನಂದು. ತಾನೆ ದಾದಾನ್ ಇತ್ತ ನಿಕ್ಕಮುಲು. ಮಾಮಿತ್ತುದುಂಡ ಈ ಪರಬನ ಬೇಲಂಡಲ ಮಾಮಿ ಮಲ್ತುದು ಇತ್ತೆ ಮಾತ ಬೇಲೆಲ್ಲ ಯಾನೆ ಮಲ್ಪೊಡು ಪಪ್ಪ. ಈ ಸುಧಾರ್ತಿ ಜಮ ಈ ಜಾಲ್ ಮಾಡು ಸುಧಾರುಜ. ಹಾ ಸರಿ ಆಡ್ಬಿಡು ಈಗ ಕಾಸ್ಕೋರು ಕಾಸ್ಕೋರು. ಹಾ ಪಪ್ಪ. ಬೇಗ ಕಣ ಬೇಗ ಕಣ ಒಂದ್ ನಿಮಿಷ ಕೊಡ್ತಾನೆ ಕೊಡುಕುಲ್ಲ ದೇವರೇ. ಬಲ ಬಲ ಬೇಗ ಬಲ ಮಾರಾಯ್ತು. ಪಪ್ಪ ಇಂದು ಆರ್ ಆಫೀಸರ್ದು ಕಂತಿದ್ದಿತ್ತಿನ ಕಾಸು ಅಂಡ್ ದಾಯ ಕೊಂದೈದೇರು ಗೊತ್ತುಜ್ಜಿ ಆರೆಲ್ಲ ಬ್ಯಾಂಗ್ಳೂರ್ದು ಬರೋಂದುಲ್ಲೇರು ಐಕದು ಮೇನ್ ಕಂತು ಕೊರೋಡು. ಈ ದಾಲ ಪೊಡಿ ಇಚ್ಚಿ ತುಕ್ಕ ಕಾಸು ಇಡೆ ಕೊಡು ನಿಕ್ಕ ಐನೆಕ್ಕಿ 10 ಸೇರ್ಪಾದು ಬಡ್ಡಿಗೆ ಬಡ್ಡಿಗೆ ಬರ್ಪ ದಾಲ ಪೊಡಿ ಇಚ್ಚಿ ಗೊತ್ತಾಣತ್ತ ಯಾನ್ ಬರ್ಪ ಒಪ್ಪ ದೇವರೇ ಪಪ್ಪ ಬಂಚೆ. ಎಂಕುಂಚುರುಲೈ ಬೇಲುಂಡು. ಹಾ ವಾ ಈ ಪೋ ಕಾಸು ನಿಧಿಕ್ಕಿಂಡು ಇನಿ ಬ್ಯಾಂಗ್ಳೂರ್ಗೆ ಎಂದು ಅತ್ತ ಕಾಸು ಬ್ಯಾಂಗ್ಳೂರ್ಗೆ ಎಂದಿಗಿಂತ ಕಾಸು ಹೋಯಿಂದ. ನನ್ನ ಇಲ್ಲದಲ್ಲಡು ವಾಸುತ್ತನ ವಾಗಧೈರ್ಯ ನಂದೀಪುನು ಏರ ಧೈರ್ಯ ನಂದೀಪುನು ಹತ್ತು ಮಾರೈತಿ ಏ ಆಫೀಸ್ ಕಟ್ಟಿರ್ತಿನ ಕಾಸಂದಿ ಗೊತ್ತಿಜಾಂಡ ಆ ಕಾಸಿತ್ತು ಓಡೆ ಪೋತುಡು ಆ ಆಫೀಸ್ಗೆ ನಾನು ಕೊಂದು ಕಟ್ಟಿಸಿ ಬಂದಂದಾಂಡ ಎನ್ನ ಬೇಲೆ ಪೋವು ಕಲ್ವೆ ಪನ್ಪುನ ಪಟ್ಟ ಕಟ್ಟೊಂದು ನಾನು ಜೇಲುಡು ಕುಲ್ಲೋಡವು. ಅತ್ತೆ ಅಂಚನೆ ಹಂಗೆ ಕಲ್ವೆ ತಿಂದು ಪನ್ಪುಣೇರು. ಯಾ ನೀ ಕಲ್ಲು ತಿಂದು ಬಂಡನಾ ಯಾ ನೀ ಕಲ್ಲು ತಿಂದು ಬಂಡನಾ ಅಲ್ಲ ದೀತನ ಕಾಸು ಓಡೆ ಪೋಪುಂಡು ಐಕೊಂಜ ಅರ್ಥ ಇಜ್ಜಾ ಇಲ್ಲದಲ್ಲ ಗಂತಿದ್ದ ಸೊತ್ತು ಓಡೆ ಪೋಣಂಚಾಂಡ. ಓಲ್ ದೀತ ಪಂದು ಸರಿ ನಾಡ್ಲೆ. ಸರಿಟು ತೂಯಿನಡ ಏನೊಂದು ಪುಣ್ಯಾನೆ. ದಾದಾಣ್ಣ ಮಗ ಪಪ್ಪ ಯಾಮರಣಿ ಬ್ಯಾಂಗ್ಳೂರ್ ಪೋನಾಗ 5 ಲಕ್ಷ ರೂಪಾಯಿದ ಕಾಸು ಕಂತು ಕಬಡದಲ್ಲಿ ಅದ್ದಿದ್ದು ಬಂದಿತ್ತೆ ಅವನಿ ಈರ್ಮಿಂದ ಇದ್ದಾರ. ಎಂಕದ ಆಯಗ ಮಗ ಎಂಕ ಪೋಣ ನಿರ್ಣಯಕ್ಕೆ ಏನು ಜವಾಲೆ. ಅಂಚಾಂಡ ಓಡೆ ಪೋಂಡಿಯೇ ತನ್ನ ಸಿಗದಾನ ಕಾಸು ಮಾಯ ಪುಂಡ ದೀತನ ಕಾಸು ಇಲ್ಲದಲ್ಲ ಅಡಿಗೆ ಓಡೆ ಪೋಪುಂಡು ಅಳ್ಳಕ್ಕೆ ಎನ್ನಗ ಆಲ್ದೆ ಇಜ್ಜಲಿಗೆ ನನ್ನ ಉಪ್ಪುನು ಹೀರಿ ನನ್ನ ದೇವರಿಗೆ ಗೊತ್ತು ಇಲ್ಲದಲ್ಲ ದಾದ ಬರ ಆಪುಣಂತು. ಮಾಮು ಬಲೆ ಉಲಾಯ್. ಮಾಸ್ಟ್ರೆ, ರಾಘವನ್ ಈತು ವರ್ಷದಿಂಚೆ ಅಂತ ಒಂದುಲ್ಲ ಇಂಚ ಪಾತೆರ್ದಿನ ಆಯತ್ತು ಆಲು ವಾ ಗಲಿಗಡಿ ಬಿತ್ತಲ್ಗ ಕಾರ್ದಿಯಲ್ಲ ಐನ್ಲ ತೂಪುಲ ಕಾಂಡ್. ಮಾಸ್ಟ್ರೆ, ಈರ್ ಬೇಜಾರ್ ಮನ್ಪುರ್ಚಿ ಮಾಸ್ಟ್ರೆ. ಸೌಮ್ಯ, ಓ ಸೌಮ್ಯ, ನೀರು ಬತ್ತಂಬಲ್ಲ ಮಗ. ಪಪ್ಪ ಈರಾ ಏನ್ ಏರ್ ನೀರ್ ಕೇಳಿ ನಿಂದೇನ್ ನೀನಿ ಪಪ್ಪ ಇರ್ನ ಸೊರಕದಾನೆ ಹತ್ತೀನಿ. ಆ ಅವ್ ಕೋಡೆ ನಿಂಗ ದಿನ ಜಾಸ್ತಿ ಆತು ನೋಡು. ಈರ್ ಕುಲ್ಲೆ ಏಮನ್ ಪಂದ ಪಪ್ಪ ಈರ್ ಪನ್ಲೆ ಪಪ್ಪ ದಾದನ್ ಪಪ್ಪ ದಾ ಇಂಚೊಲ್ಲಾರು. ಓ ಹೀರೋಯಿನ್, ಹೌದಾದ ಚೊಂಬುಡಿ ನೀರು ಪೈಪುದಾನ ನಿನ್ನ ಪಪ್ಪ ಪೈಪದ ನೀರು ಪರ್ಪು ಜರತ ಪೋ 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 ಬಿಸ್ಲೇರ್ ಕಂದಲ್ಲ ಪೋಯಾ. ಪಪ್ಪ ಇರೆಗೆ ಬಿಸ್ಲರಿ ನೀರು ಕನವಡೆ. ಆ ಕಾಲ ಪೈಪುದ ನೀರ್ಲ ಪರ್ಪ ಉಂಡು, ತೋಡದ ನೀರ್ಲ ಪರ್ಪ ಉಂಡು. ಪಟ್ಟದ ಎಗುಲ ನಟ್ಟು ನಸ್ಥಿತಿ ಬರು ಯಾ ನರಮಾನಿ, ದೇವೆರು ಪನ್ಪಿನ ಉಂಡುಂದು ನಂಬೊಡು ಯಾ ನರಮಾನಿ. ಪಪ್ಪ ಆ ಪಂಜೋನ ಇತ್ತಿನಾನೆ ಪಪ್ಪ ಈರ್ ಪನ್ಲೆ ಪಪ್ಪ ದಾದನ್ ಪಪ್ಪ. ದಾದಂದು ಪನ್ಪಿನ ಮಗ, ಈ ಬೆಟ್ಟಿಂಗಿದ ಮರಳಿಡು ಎನ್ನ ಆಸ್ತಿ ಬದುಕನ್ನು ಪೂರ ಕಲೆವಂಡೆ ಈ ಕೊಡ್ತೀನ 5 ಲಕ್ಷ ಗೋಯಿಂದ. ಪಪ್ಪ ಇರೆಗೆ ಒಂದು ಮಾತ ಬೋಡೆ ಪಪ್ಪ. ದಾದ ಅಲ್ಲ ಅಲ್ಲ ಆಮೆ ಟಾಯ್ ಬ್ರಹ್ಮರಕ್ಕ ಸಿಟಿಗೆ ಬರುವುದಿಲ್ಲ. ಈ ಅಷ್ಟೇ ಯಾನ್ ವಿಜೇತೆ ಇರ್ನ ಶಿಷ್ಯ ಒಂಜೆರಡು ಏಲ ಮುಟ್ಟ ಕಲ್ಪೈನ ಗುರು ಇರ್. ಲಕ್ಕೋನ್ ಮಗ ಈದಾನ ಇಂಚಿ ಬತ್ತ. ಒಂಜಿ ಮೇನ್ ಕೆಲಸ ಇತ್ತು, ಒಂಜಿ ಕಲುವೆ ತಪ್ಪದು ಇಂಚಿ ಬೈದೆ ಅಷ್ಟೇ ಚೂರು. ಓ ಧನಂಜಯರು ದಾನೆ ಕಲ್ವೇರ್ಲಾಗ ತರೆಗೆ ಕುಂಟು ಬಾರ್ದು ಕುಲ್ದಾರು ಎಪ್ಲೆ ನೀರು ಎಂಜಲ ಕುಲ್ಲೆ ಎನ್ನ ಕಾಸು ಕೊರಿಯಾರು ಕೊರಿಯಾರು ಕೊರ್ಲೆ ಕೊರ್ಲೆ. ಕಾಸು ವಿಜೇತ ಕಾಸು ಇಜ್ಜಿ ಮಾರ, ಎನ್ನ ಆಸ್ತಿ ಬದುಕು ಪೂರ ಪೂರ ಪೋದಾನು ನಾನೇ ನನಗೆ ದಾಲಜ್ಜಿ ನಾನೇ ಅನು ಸೈಯೋಡೆ. ವಿಜೇತ ಎಂಡ ದಾಲಜ್ಜಿ ಕಾಸು ಬದುಕು ಬಂಗ್ಲೆ ಮಾತ ಪೋಂಡು ನನಯಾನು ಸೈಯೋಡಿ ಇರು ಸೈಯೋಡಿ ಇರು ಸೈಯೋಡಿ. ಏರೇರು ಪಾಪದಗುಳು ಸೈನಗ ಅಕಲ ಕಾಸುಡು ಚಾರ್ಟರ್ಡ್ ಫ್ಲೈಟ್ ಬಂತು ಅಮೇರಿಕಾ ದುಬೈ ಸಿಂಗಾಪುರ ಮಾತು ಪೋರತೆ ಮೂಂಗ್ ಮುಟ್ಟ ಪರ್ರೆ ಇತ್ತೆ ಸೈಯೋಡತೆ ಐಕೆ ಬಂದ್ಬಿಟ್ಟು ಧನಂಜಯರೆ ಕಾಲ ಏಪಲ ಒಂಜೆಲಕ್ಕ ಉಪ್ಪುಜ್ ಬಂದು ನೀರಿಗೆ ಬೂರ್ನ ಪಿಜಿನ್ ಮೀನ್ ತಿನ್ನು ಅವೇ ನೀರಾಜಿಂಡ ಮೀನು ಪಿಜಿನ್ ತಿನ್ಪುಂಡು ಮರ್ಯಾದೆ ಅಣ್ಣ ಕಾಸು ಕೊರ್ಲಿ ಎಂಕ್ ಜಾಸ್ತಿ ಟೈಮ್ ಇಚ್ಚಿ. ಇಜ್ಜಿಂದು ಪಣಂದುಳ್ಳೆತ್ತ ಮಾರಾಯ, ನಾನೇ ನಡ ದಾಲಜ್ಜಿ ನನ್ನ ಒರಿದಿನಿ ಎನ್ನ ಜೀವ ಮಾತ್ರ ಈ ಜೀವನೇ ದೆತ್ತೋನು. ಚೆಕ್ ಎಲ್ಲ ಕಥನೆ ಈ ಜನ ದಾದ ಪಾತಿರ್ನು ಅತ್ತೆ ಇರ್ನ ಜೀವ ಅದೇ ಈ ಜೀವನ್ ಪೂರ ಪತ್ತೊಂದು ಚೆಕ್ ಈ ಕುರಿದಿನ ಜೀವನ ಪತ್ತೊಂದು ಯಾಂದಾದ ಮಲ್ಪುನಿ ಎಡ್ ಪಡ್ದು ಪಡ್ದು ಲಿವರ್ ಡ್ಯಾಮೇಜ್ ಆದು. ಜೀವ ಇರ್ನ ಜೀವ ಬಡ್ಚಿ ಇರ್ನ ಬೋರ್ಡೆರ್ನೆ ಬಡ್ಚಿ ಇರ್ ಕಲೆಂದಿನ ಕಾಸು ಬದುಕು ಬಂಗ್ಲೆ ಮಾತ ಇರೇಗೆ ಕೊರ್ಪೆ ಆಂಡ ಒಂಜಿ ಕೆಲಸ ಮಲ್ಪಲಿ ಇರ್ನ ಮಗಲೇನು ಒಂಜಿ ದಿನ ಎನ್ನೊಟ್ಟಿ ಕಡಪುರ್ಲೆ. ವಿಜೇತ ನಿನ್ನಂಚಿನ ಬಾಯಿಡಿಂಚಿನ ಪಾತ್ರ ಮಗ. ಮಾಸ್ಟರ್ ಈ ವಿಜೇತನ ಬಾಯ್ಡು ಇಂಚಿನ ಪಾತ್ರ ಬರ ಕಾರಣ ಉಂಡಿ. ಅಷ್ಟೇ ಯಾನ್ ಇಲ್ಲಿಯಪ್ಪನಾಗ ಶಾಲೆಡ್ ಏಪಲ ಫಸ್ಟ್ ಬರೋದಿತ್ತೆ. ಇರೇ ಗೊತ್ತು, ಕಾಲೇಜ್ ಲಂಚಿನ ಮಾಸ್ಟರ್ ಯಾನೇ ಫಸ್ಟ್ ಬರೋದಿತ್ತೆ. ಎನ್ನ ಪೊಪ್ಪ ಎಲ್ಲಿಯಪ್ಪನಗಡೆ ತೀರ್ದು ಪೋಯೆ. ಆಂಡ ಎನ್ನಮ್ಮ ಏರ್ನೆ ನಿಲ್ಲಡು ಕುಂಟಾಡ್ತದು ಬಾಜನ ದೇಕದು ಎನ್ನ ಶಾಲೆ ಕಾಲೇಜ್ ಕಡಪುಡಿಯ ದಾಪನ್ಲಿ ಎನ್ನಮ್ಮಗೆ ಎಡ್ಡೆ ಉಡುಪ. ಅಷ್ಟೇ ಯಾನ್ ಕಾಲೇಜ್ ಫಸ್ಟ್ ಬರೋದಿತ್ತೈತೆ. ಇದೇನು ತುಯರಾವ್ ನೀರಿನ ಮರ್ಮಾಲು ಏನ ನಂಜಿಡು ಲವ್ ಮಲ್ಪನ ನಾಟಕ ಮಲ್ತಲಿಯೇ ಸುರುಕ್ಯಾನ್ ಕ್ಯಾರ್ ಮಲ್ತಜಿ ಮಾಸ್ಟರ್. ಅಲ್ಲ ಕಪಟ ನಾಟಕ ತೆರಿಯಂದೆ ಅಲ್ಲ ಬಲೆಕ್ ಬೂರಿ ಅಲ್ಲೇನು ಸಿನ್ಸಿಯರ್ ಆದ ಲವ್ ಮಲ್ತೆ ಮಾಸ್ಟರ್. ಕಾಲೇಜ್ ಮುಗಿನ ಮಾಸ್ಟರ್ ಒಂಜಿ ಎಡ್ಡ ಆಫೀಸ್ ಬೇಲೆ ತೆಗ್ ಕೈ ನಿಲ್ಕೆ ಕಾಸು. ಒಂಜಿ ದಿನ ಮೊಲ್ಡ ಮದಿ ಮ್ಯಾಕಂದು ಪನ್ನಗ ಅಲ್ಲ ಪ್ರಶ್ನೆ ಮಾಸ್ಟರ್, ಮಾಮಿ ಉಲ್ಲೇರಾ? ಅಷ್ಟೇ ಅಲ್ಲಿಗೆ ಮಾಮಿ ಜದ ಇಲ್ಲ ಮದಿಮೆ ಅವಡಿಗೆ ದೇನಿಕೇಂಡಿನ ಯಾನು ಒಂಜಿ ವಾರ ನಿದ್ರೆ ಚಂದ ಸರಿಕಟ್ಟು ಒನಸು ಮಲ್ತಜಿ ಮಾಸ್ಟರ್. ಅಷ್ಟೇ నేను నేను ಅಮ್ಮ ದಾದ ಮಗ ಒನಸ್ ಮಲ್ಪುಜ ದಾದಾಂಡು ಚೂರಾಂಡ ಉಣ್ಣ ಮಗ ಪನ್ನ ಎನ್ನ ಮನಸ್ಸು ಕೇಂದ್ರಿ ಮಾಸ್ಟರ್. ಯಾ ನಡತಿನ ವಿಷಯ ಮಾತೆ ನಮ್ಮ ಪಂಡೆ ಏತಾಣ ಎನ್ನ ಅಮ್ಮ ಅದೇ ಏನನ್ನು ಸಮಾಧಾನ ಮಲ್ತ ಆಫೀಸ್ ಕಡಪ್ರಿಯ ಮಾಸ್ಟರ್. ಭಯ್ಯ ಆಫೀಸ್ ಇಲ್ಲ ಬರ್ಪೆ ಅಮ್ಮ ಅಮ್ಮ ವಿಷದ ಆತ್ಮಹತ್ಯೆ ಮಲ್ದೇರು ಮಾಸ್ಟರ್. ಮಾಸ್ಟರ್ ಅರ್ಣ ಕೈಟ ಒಂಜಿ ಚೀಟಿ ಮಾಸ್ಟರ್. ಮಗ ನಿಕ್ಕಿ ಎಲ್ಲಿರ್ದು ಮಲ್ಲ ನೆಟ್ಟ ದಾಲ ಕಷ್ಟ ಬರದಿಲ್ಲಗ ಸಾಂಖ್ಯ ಬೋರ್ಡ್ ಬೋರ್ಡ್ అయిన ಜೆತ್ತು ಮಗ ನನ ಮೀನಿ ಆಲು ಮಾಮಿ ಉಲ್ಲಲ ಕೇಂಡ ಇಜ್ಜಿ ಪನು ಮಗ ಬಂದು ಬರೆದೆ ನನ್ನ ಬುಡ್ತೆ ಪೋಯರ್ ಮಾಸ್ಟರ್, ಬುಡ್ತೆ ಪೋಯರ್ ಮಾಸ್ಟರ್. ನೀನು ಎನ್ನ ಅಮ್ಮನ ಕಲೆಯವರ ಕಾರಣ ಈ ರಾಕ್ಷಸಿ, ಈ ರಾಕ್ಷಸಿ ಮಾಸ್ಟರ್. ಅಪ್ಪಗನೆ ಉಂಡತ್ತೆ ಮಾಸ್ಟರ್, ಅಲ್ಲ ನಾಡು ಪತ್ತದು ಮನಸ್ಸು ಕೇನುಜಿ ಮಾಸ್ಟರ್. ದಯಪಂಡ ಎನ್ನ ಅಪ್ಪೆಲಕ ಆಲೋಜಿ ಪೊನ್ನತೆ ಏಕಮ್ಮ ವಿದ್ಯೆ ಬುದ್ಧಿ ಕೊಡ್ತೀರಿ ಅಂಡ ಬೊಡ್ಚಂದಿನ ಕಲ್ಪಾದ ಜೇರ್ ಮಾಸ್ಟರ್. ಮಾಸ್ಟರ್ ಎಂಕಿ ಪ್ರಪಂಚಡು ಎನ್ನ ಆಸ್ತಿ ಬಂದಿತ್ತೀನಿ ಎನ್ನ ಜನ್ಮ ಕೊರ್ನ ಅಪ್ಪೆ ಮಾತ್ರ ಮಾಸ್ಟರ್, ಅಪ್ಪೆ ಮಾತ್ರ ಮಾಸ್ಟರ್. ಯಾನುಂಡದೆ ಮಾಸ್ಟರ್ ಎಲ್ಲಿ ಪುನಗ ಎಲ್ಲಿ ಪುರು ಬಾಲ ಮಾಸ್ಟರ್. ಯಾನ್ ಪೊಪ್ಪನ್ ತೂತಿನ ಹೆಜ್ಜಿ ಆಂಡ ಅಮ್ಮ ಹಿಂಗ್ ಬಂಜಿ ಬಡವಕರ್ ಫ್ರೆಂಚ್ ಗೊತ್ತನೆ ಮಾಸ್ಟರ್. ಮಗ ಮಗ the ಅಲ್ಲ ಚಂದಮಾಮ ಮಗ ಚಂದಮಾಮ ತುಲ ರಡ್ಡು ಉಣ್ಣು ಬಾಬಾ ಚೂರು ಉಣ್ಣು ಬಾಬಾ ಅಲ ಪೊಪ್ಪ ಕೈತಲೆ ಪೊಪ್ಪ ಚೂರು ಉಣ್ಣು ಮಗ ಬಂದು ಹಿಂಗ ಬಡವ ಕೊರದಿತ್ತೇರು ಮಾಸ್ಟರ್. ಮಾಸ್ಟರ್ ಯಾನ್ ಇಲ್ಲೆಪ್ಪನ ಉಣದೆ ಪಜ್ಜೆ ಪೂರ್ಣಾಗ ತಿರ್ತು ಬುಡ್ದು ಬುಲಿಪುನ್ ಮಾಸ್ಟರ್. ದಾದ ಮಲ್ತನ ಸಮಾಧಾನ ಆಪುಜಿ ಏನನ್ನು ಉಂಡತೆ ಅಮ್ಮ ಎಂಚ ಸಮಾಧಾನ ಗೊತ್ತೇನು ಗೊತ್ತುಂಡೆ ಮಾಸ್ಟರ್. ಅರೆ ಕುಲ್ದು ಅರ್ನ ಪುಗೇಲ್ದು ಏನನ್ನು ಕುಲ್ಲಾದು ಆನೆ ಬಂತೊಂದಾನೆ ಯಾವೂರಾನೆ ಇಲ್ಲಿ ಯಾಕೆ ಮಾಸ್ಟರ್? ಅಷ್ಟೇ ಎನ್ನ ಕಷ್ಟ ಸುಖ ಬಂದ್ರೆ ಹಿಂಗ ತನ್ನಾಗುಲ್ ಬಂದು ಏರ್ ನೆಜ್ಜಿ ಮಾಸ್ಟರ್. ಇತ್ತೀನಿ ಎನ್ನ ಅಪ್ಪೆ ಮಾತ್ರ ಮಾಸ್ಟರ್, ಎನ್ನ ಅಪ್ಪೆ ಮಾತ್ರ ಅಷ್ಟೇ. ಹಿಂಗ ಅಪ್ಪ ಮೂಡು ಮಾಸ್ಟರ್, ಅಪ್ಪ ಮೂಡು ಮಾಸ್ಟರ್. ಎನ್ನ ಎನ್ನ ಬುಡ್ಲೆ ಮಾಸ್ಟರ್ ಎನ್ನ ಹೌದಾ ದಾನ್ ಪೇರು ಮುಗಿದೋದ ಅಧ್ಯಾಯ ಮಾಸ್ಟರ್ ಪಿಕ್ಚರ್ ಬರ್ಬಂದಿಲ್ಲ ಶುಭಂ ಆತೆ ಮಾಸ್ಟರ್ ಇರೇಗ್ ಪುರನ್ ಈತ್ನೇಟ ಪಾತಿರದಿನ ಮಗೆ ಒಂಜಿ 5 ಲಕ್ಷ ಬಾಯಿಗೆ ಬತ್ತಿಲಗ ಪಾತಿರಿ ಆತ ಆ 5 ಲಕ್ಷ ದೇದಿನ ಬೇತೆ ಏರ್ಲತ್ತು ಇರ್ನ ಮರ್ಮಲಿ ಆ ಕಾಸನು ಈ ಜನ ಕೊಡ್ತು ಈ ಜನ ಎನ್ನ ಬೆಟ್ಟಬಾರ್ದು ಮಾತ ಕಲೆಯೊಂದು ಆ 5 ಲಕ್ಷನ ಕಲೆಯೋದು ಆ 5 ಲಕ್ಷ ನಾನು ಸುದ್ದಿ ತೀರ್ನಾಯ್ ಇನ್ನ ಮಗ ಮಾತ ವಿಷಯ ಬಂದು ಆ 5 ಲಕ್ಷ ಕೊರಿಯ ದಯಪನ್ಲಿ ಇನ್ನ ಮಗನ ಬೇಲೆ ಬೇಲೆ ಬಾಯರ ಬಲಿ ಬಂದು ಬೊಕ್ಕ ಎನ್ನ ಗುರುಲೆರ ತೀರು ಇನ್ನ ಸಂಸಾರ ಎಡ್ಡೆ ಅವಡು ಆಲ್ಪುದಾರ್ ಬರ್ರೆ ಬಲ್ಲಿ ಬಂದ್ಬಿಡು ಒಂಜೇ ಪಾತೆರಾಗ ಅಷ್ಟೇ ಏತಾನ ಎನ್ನ ಗುರು ಅದೇ ಧನಂಜಯರೇ ಅಪ್ಪೆ ಜಗಿನ ಮಗಲಿನ ಎಂಚ ಕಲ್ಪ ಅವಡು ಬುದ್ಧಿ ಬಾರ್ದವು ಇರೇ ನನಲ ಗೊತ್ತು ಇರ್ನ ಬುದ್ಧಿ ಹಾಲ್ ಮಲ್ತು ಅತ್ತಂದೆ ಇರ್ನ ಮಗಲ್ನ ಬುದ್ಧಿ ಹಾಲ್ ಮಲ್ತಾರಂತೆ ನಮಕ್ ದಾದ ಅವಶ್ಯಕತೆ ಉಂಡ ಅವೇನ್ ಕೊರೋಡು ಇಚ್ಛೆ ಜನಿನ ಅತ್ತು they ಈರ್ ಕಲೆಂಜಿನ ಕಾಸು ಮಾತ್ರ ಇರೇ ಕೊರ್ಪೆ ನನ್ನಲ್ಲ ಮಾತ್ರ ಎಡ್ಡಲುಪ್ಪೆ ಏರೆಲ್ಲ ಹಾಲ್ ಮಲ್ಪರ ಪೋಚಿ ಮಾಸ್ಟರ್ ಕಾಸು ಜನ ಪ್ರಪಂಚಾಡು ಅಪ್ಪೆಜ್ಜಿಡ ಈ ಕಾಸು ಪುರ ಏರೇಗತ್ತೆ ಮಾಸ್ಟರ್ ಅಷ್ಟೇ ഞാനൊക്കെ ಮೂಲ ದಾದ ಬಾಯಿಗೆ ಬತ್ತಿನ ಮಾತ ಬಾತೀರಿ ದಾದನ ತಪ್ಪಿತ್ತುಂಡ ಮಾಪ್ ಮಾಡ್ರಿ ಮಾಸ್ಟರ್ ಮಾಪ್ ಮಾಡ್ರಿ. ಪಾಪ ವಿಜೇತ ಬಂಡೇನು ಮಾತ ಕೇಂಡರತ ನನ್ನ ಇಂಚಿನ ಕುಲು ನಮ್ಮೊಟ್ಟಿಗೆ ಬೋಡ ನನ್ನ ಒಂಜಿ ಗಳಿಗೆ ನನ್ನ ಕಣ್ಣೆದುರುಡು ಇರುವೇರ್ಲು ಪೆರವಲ್ಲಿ ಇತ್ತರೆ ಬೋಡು ಮುಲ್ತುರ್ದು ನಡ ಎಲ್ಲ ತಪ್ಪಣಿ ಯಾವಂತಿನ ತಪ್ಪಣಿ ಅಣ್ಣ ಏನನ್ನ ಬಿದೆ ಪೂರ್ತಿ ಮನಸ್ಸಿ ಯಾನ್ ಯಾನ್ ಮೂಲ ಬೇಲದಲ್ಲ ಗೊಪ್ಪ ನನ್ನ ಇಲ್ಲಾರ್ದು ಬಿದೈ ಪಾರುಚ್ಚಿ ಪಾಪ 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 ಈ ರಂಡಲ ಪಲ್ಲೆ ಪಾಪ ಪಪ್ಪ ಪಲ್ಲೆ ಪಪ್ಪ they ಮಗ ಮಾಪ ಮನ್ಪು ಮಗ ತಪ್ಪು ಮಂತನಕ್ಲೆ ಶರಣಾಯರಂಡ ಅಕ್ಲೇನು ಮಾಪ ಮನ್ಪುರಲ್ಲ ಮಲ್ಲ ಗುಣ ಬೋಡು ಮಗ ಮಲ್ಲ ಗುಣ ಬೋಡು ದುಂಬದ ಕಾಲೋಡು ತನ್ನನ ಕೆರಿಯರೆ ಬೈದ್ರ ಶತ್ರು ಸೈನಿಕರಲ್ಲ ಶರಣಾಯರನ್ನ ಅಕ್ಲೇನು ಮಾಪ ಮಲ್ತೋ ಇತ್ತರಿ ಮಗ ಮಾಪ ಮಂತೋ ಇತ್ತರಿಗೆ ಅಕ್ಲೇನು ದಾತನಂಜ ಹಾಲು ಪೊರ್ತುನಿಂಚ ಮಾತ ಆದ ಅಪ್ಪುಡು ಮಾಪು ಮಂತು ಮಗ ಲಕ್ಕ ಮಗ ಲಕ್ಕ ಲಕ್ಕ ನಾನಾನಲ್ಲ ನಿಖಿಲ್ ತಪ್ಪುನು ತೆರಿದು ಎಡ್ಡೆ ಸಂಸಾರಡು ದುಂಬ ಪೋಲೆ ಮಗ 100 ವರ್ಷ ಬಾಳ್ಲೆ ನಿಖಿಲ್ ಮಾತಾಡಲ್ಲ ಎನ್ನೊಂಜಿ ವಿನಂತಿ ಮದುಮೆ ಅದು ಅಪ್ಪೆಲ್ಲಲು ಇತ್ತಿಡಲ ಪುಗ್ಗಿನ ಇಲ್ಲಲ ಆಲು ಏಪಲಾಲು ಎನ್ನ ಜೀವನ ಬಂದು ನೆನಪುಡಾಲು 20 ವರ್ಷ ಮುಟ್ಟ ಅಪ್ಪೆಲ್ಲಲು ಮಗಲಾದಿತ್ತದು ಪುಗ್ಗಿನ ಇಲ್ಲಲು ಎಡ್ಡನೇ ಬಯಕೊಡುತ್ತದೆ ಹಾಳು ಬಯಕೆರ ಬಲ್ಲಿ ಪುಗ್ಗಿನ ಇಲ್ಲಲು ಏಪಲಾಲು ಮಹಾಲಕ್ಷ್ಮಿ ಆದು ಕಣ್ಣನಿಗೆ ಅರ್ಧಾಂಗಿ ಆದು ಜೋಕುಲೆಗೆ ಅಪ್ಪೆ ಆದು ಮರ್ಮಲೆಗೆ ಮಾಮಿ ಆದು ಗುಲ್ಯಲ್ಲೆಗೆಲ್ಲ ಅಜ್ಜಿ ಅಪ್ಪನವೇ ಇಲ್ಲಲು ಪುಗ್ಗಿನಿಲ್ಲಗ ನಮ್ಮ ಏಪಲ ಹಾಳು ಬಯಕೆರ ಬಲ್ಲಿ ಎಡ್ಡನೇ ಬಯಕೋಡ್ ನಮ್ಮ ಮಾಮಿನ ಏಪಲ ಅಪ್ಪೆಲಕ್ಕ ತೂವಡ ತಂದೆ ಶತ್ರು ಲೆಕ್ಕ ಏಪಲ ತುಯರ ಬಲ್ಲಿ ಧನಂಜಯರೇ ನಾನಾನ ಇರ್ನ ಬೆಟ್ಟಿಂಗಿನ ಮಾತ ಬುರ್ದು ಎಡ್ಡೆ ತಾದಿ ಪತ್ತಲೆ ಬುಕ್ಕುರಿನ ಕಾಸನ ಏಪಲ ಬಯಕೆರ ಬಲ್ಲಿ ಈ ಬೆಟ್ಟಿಂಗಿನ ಬೋರ ಮಂತೊಂದು ಆಸ್ತಿ ಬದುಕಿನ ಕಳೆ ಒಂದು ಏತೋ ಅಪ್ಪೆ ಜೋಕುಲುನು ಸಾದಿರು ಪಾಂಡಂತಿನ ಕಥೆ ಇರೆಗೆ ಒತ್ತುಜಿ ಇರೆಗೆ ಅಂದೆ ಎಡ್ಡೆ ತಾದಿರು ಪೂಲೆ ಎಡ್ಡೆ ಬೇಲೆನು ಮಂತದು ಕಳೆ ಒಂದಂತಿನ ಆಸ್ತಿ ಬದುಕ ಗೌರವವನ್ನು ಪಡೆಯುವ ಧನಂಜಯರೇ ಪಡೆಯುವ ಅವ ಮಾಸ್ಟರ್ ಇನ್ನಿದ್ದು ಮಿತ್ತು ಈರ್ ಪಂಡಿಲಕ್ಕನೆ ಕೇನ್ವೆ. ವಾ ತಪ್ಪುಂಡ್ಲ ಮಲ್ಪಂದ ಸಮಾಜ ಎಡ್ಡೆ ಆಪಿನ ಬೇಲೆ ನಾನು ಮಲ್ಪುವೆ. ಹಲೋ ದಾನೆ ಅಂದ ನಿಘಂಟ ನಿಘಂಟ ಬ್ಯಾಂಗ್ಳೂರ್ಗೆ ಎಂದು ನೈನಿ ಆ ಚಂಡ ಕಪ್ಪು ನಂಕಿ. ಪರ್ಫಾರ್ಮೆನ್ಸ್ ತೂಂದುಲೇರು ನಮ್ಮ ತುಳು ರಂಗಭೂಮಿದ ದಿಗ್ಗಜರ್ನಕ್ಲು ರಡ್ಡ್ ಜನ ಉಲ್ಲೇರು ಬಲೆ ಅಕಲ್ಡ ಕೇನುಗ ನಿಕಲ್ನ ಈ ಒಂಜಿ ಪರ್ಫಾರ್ಮೆನ್ಸ್ ಎಂಚಾಡ ಬಂದು ದೇವದಾಸ್ ಕಾಪಿಕಾಡ್ ಮಾಸ್ಟ್ರ ಪಲ್ನೆ ಎಂಚಾಂಡಿರಗಿ ಈ ಪರ್ಫಾರ್ಮೆನ್ಸ್. ಒಂಜಿ ಎಡ್ಡೆ ಸಂದೇಶ ಕೊರಿಯರ್, ಒಂಜಿ ಲೋಕಡು ನಡಪುನಂಚಿನ ವಿಷಯನು ಪತ್ತೊಂದು, ಒಂಜಿ ಮರ್ಮಲಾದ ಬತ್ತಿ ಬೊಕ್ಕ ಆಲು ಅಪ್ಪೆ ಬೋಡೊಂದು ಪನಡ ತಂದೆ ಅವಳು ಅಪ್ಪೆ ಉಪ್ಪೆರೆ ಬಲ್ಲಿ ಇಂದು ಪನೆರೆ ಬಲ್ಲಿ ಇಂದು ಒಂಜಿ ಸಂದೇಶ ಕೊರಿಯರ್. ಅಪ್ಪೆ ಅಪ್ಪೆನೆ ಅಪ್ಪೆಗೊಂಜಿ ಆ ಸ್ಥಾನನೇ ನಮ್ಮ ಬೇತೆ ಕೊರ್ತ. ದೇವರೇ ಕೈ ಮುಗಿನ ಮಲ್ಲೆಜ್ಜಿ ಕಾಂಡೆಲಾಕದ ಅಪ್ಪೆ ಕೈ ಮುಗಿನ ಮಾತಾ ದೇವರೆಲ್ಲ ಇತ್ತಲ್ಲ ಬತ್ತೇರು ಅಂಚಿನೊಂಜಿ ಪೊರ್ಲದ ಸಂದೇಶನು ಕೊರ್ತಾರೆ. ಮಾತಿರ್ಲ ಎಡ್ಡೆ ಎಡ್ಡೆ ಮಲ್ದೇರು ಎಟ್ಟು ಮಾತಾ ದೀಕ್ಷಿತ್ ಪೊಡಲಿ ಪುದರ್ ಬನ್ನಗ ತೆಲ್ತೀನಿ ಎಂಕ್ ದಾಯಗಂದು ಗೊತ್ತಾಯ್ತು. ಎನ್ನ ಗುರುಕುಲ ಎದುರುಕುಲು ಸೇರ್ದ ಅದನ್ನ ತಪ್ಪು ಮಾಡ್ತಿದ್ದನ ಬೊಕ್ಕ ಫೋನ್ ಮಾತ್ರ ನೆರಿಯಾರಡ. ಇಜ್ಜಿ ಯಾನ್ ನೆರ್ಪೆನ ಇನಿ ಉಂಟ ನೆರ್ತಿನ ಉಂಡವಲ್ಲ. ಹೆಚ್ಚು ಅಷ್ಟಪ್ಪ. ದೀಕ್ಷಿತ್ ಪೊಡಲಿ ಎಂಕಲ್ನ ಚಾಪರ್ಕ ತಂಡದ ಸದಸ್ಯೆ, ಬಾರಿ ಒಂಜಿ ಗುಣತ್ತ ಬಾಲೆ ಅಂದ್ ಯಾನ್ ಯಾಪಲ ಬಾರಿ ಸೈಲೆಂಟ್. ಈತ್ ವರ್ಷ ಎಂಕಲ್ನೊಟ್ಟುಗು ತಂಡೋಡು ಒಂಜಿ ಶಿಸ್ತುದ ಸಿಪಾಯಿ, ಶಿಸ್ತುದ ಸಿಪಾಯಿ ಪನ್ಪೆರತ್ತ ಅಂಚ ಒವ್ವೇ ಒಂಜಿ ಬೊರ್ಚಾಂದಿನ ಆಲೋಚನೆ ಇಜ್ಜಿ. ಎಂಕಲ್ನ ತಂಡನೆ ಅಂಚಿನ ಒಂಜಿ ಐತ ಒಂಜಿ ಎಡ್ಡೆ ಮೆಂಬರ್ ಆಗಿ ಗೊತ್ತುಂಡು ದೀಕ್ಷಿತ್ಗೆ. ಈತ ಡೈಲಾಗ್ ದೀಕ್ಷಿತ್ ಪಾತಿರೋ ನಿಂಗೆ ಗೊತ್ತಿಜ್ಜಾಂಡು ಅಂಚ ಅದು ಈತ ಪಾತಿರೋ ಗೊತ್ತಿದ್ದು ನಾನು ಡೈಲಾಗ್ ಜಾಸ್ತಿ ಕೊಡ್ತೇವೆ ಕೊರ್ಪುನಿಜ್ಜಿ ಡೈಲಾಗ್ ಯಾರು ಒಕ್ಕ ಕೊರ್ನೇನೆ ಸಂಪೂರ್ಣ ಮಲ್ತೊಂದೇ ಇಜ್ಜಾಂಡು ಏತೋ ಸರ್ತಿ ಕುಲ್ಲದೆ ಅನ್ ಬೆಂಚಿಡು ಅಂತ ಕುಲ್ಲು ಪಕ್ಕವಲ್ಲ ಇತ್ತಕ್ಕ ಇತ್ತೆ ಪರಿಪೂರ್ಣ ಕಲಾವಿದ ಅದು ಟರ್ನ್ ಆವೊಂದುಲ್ಲೆ ಬಾರಿ ಸಂತೋಷ. ಪೊಳಲಿಗೆ ಒಂಜಿ ಮಲ್ಲ ಪುದರ್ ಕನಪೆ ಐತ ಒಟ್ಟು ಐತ ಒಟ್ಟುಗು ಪೊಳಲಿದ ಮಾತ ಹಿರಿಯಕ್ಲು ಅಭಿನಯ ಬಾರಿ ಮಾಸ್ನ ಅಭಿನಯ ಲಾಯ್ಕಿತ್ತನು ಪ್ರತಿಯೊಂದನ್ನಲ್ಲ ಪಕ್ಕ ನಮ್ಮ ಅಕ್ಷಯ ಒಂಜಿ ಪ್ರಶಸ್ತಿ ಪಡೆಯಿನ ಪೊಣ್ಣಾಲು ಅಲ್ಲಿ ಬಾರಿ ಶಾರ್ಪ್ ಬಾರಿ ಬಾರಿ ಹುಷಾರು. ಎಂಕಲ್ನ ಜಬರ್ದಸ್ತ್ ಶಂಕರ್ ಒಂಜಿ ಎಲ್ಲೆ ರೋಲು ಐಟ್ ಮಲ್ದಿತ್ತಲ್ಲ. ರಂಗಧರಣಿ ತಂಡಗು ನಮಸ್ಕಾರ. ಅಕ್ಷಯನ ಪಾತ್ರ ಮಸ್ತ್ ಖುಷಿ ಆನೆ ಗರ್ವ ಬನ್ನಾಗ ಗರ್ವ ಸೌಮ್ಯದ ಒಂಜಿ ಇಂದು ಪನ್ನಾಗ ಸೌಮ್ಯವಾದ ಕೊರ್ಪನಂಚಿನ ಪಾತ್ರ ಮಸ್ತ್ ಖುಷಿ ಆಂಡ್. ಮಾತಿರ್ಲ ಎಡ್ಡೆ ಮಲ್ದೇರು ಮರ್ಮಲ್ಲ ಜೋರ್ದ ಮರ್ಮಲ್ ಒಂಜಿ ತಪ್ಪು ಮಲ್ತದು ಪಶ್ಚಾತ್ತಾಪ ಪಡೆದು ಪರಿವರ್ತನೆ ಆನಾಗ ಅವು ಕ್ಷಮೆ ಕೊರ್ಪುನಂಚಿನ ಒಂಜಿ ಸಂದೇಶ ಇದು ಮಲ್ದಾರ. ಅಂಚನೆ ಕಾಪಿ ಕಡ್ರನ ಗರಡಿಡ್ ಬೈದಿನ ದೀಕ್ಷಿತ್ ಪುದರ್ ದೀಕ್ಷಿತ್ ಎಡ್ಡೆ ಅಭಿನಯ ಮಲ್ದೇರು. ಅವೇ ಒಂಜಿ ಪಾತ್ರದೊಲೈ ಮಿಕ್ಸಪ್ ಇತ್ತಂಡು ಗುಣ ಅವು ಪಣ್ಲೆಕ ಎಂಜಿನ ಪಂಡ ಇರ್ ಫಸ್ಟ್ ಬನ್ನಾಗ ಮಾಸ್ಟ್ರಿಗೆ ಗೌರವ ಕೊರ್ನಾಗ ಆ ಕ್ಯಾರೆಕ್ಟರ್ ಪಾಸಿಟಿವ್ ಆದ ಬತ್ತಂಡು. ಒಂಜಿ ಮಾಸ್ಟ್ರಿಗೆ ಕಾರ್ ಬತ್ತದ ಯಾನ್ ಎರಡ ಕಲ್ತಿನ ಅವು ಡೈಲಾಗ್ ಪನ್ಪರತ್ತೆ ಇದು ಗೌರವ ಕೊರ್ಪುಂಡು ಮೆರೆಗ್ ನೆರ್ಪರ್. ಅಪಗ ಒಂಜಿ ದಿನಕ್ಕೆ ಕಡಪುರೊಲಿ ಆ ಬನ್ನಾಗ ಮಾಸ್ಟ್ನ ಎದುರುಡು ಅರ್ನ ಮರ್ಮಲ್ ಒಂಜಿ ಚೂರು ಎಂಕ್ ದಾಲ್ ಒಂತೆ ಅಭಾಸ ಆಂಡ್. ಬೆಟ್ಟಿಂಗ್ದ ಬಗ್ಗೆ ಕಂಪ್ಲೇಂಟ್ ಮಲ್ತದ ಈರ್ಲ ಬೆಟ್ಟಿಂಗ್ದ ಮಲ್ಪುನ ಆರ್ ಪನ್ಲೆಕ ಒಂಚೂರು ಮಿಕ್ಸಪ್ ಆಂಡ್ ಆ ಪಾತ್ರದುಲೈ ಒಂಜಿ ಪಾತ್ರನ ಮೇಂಟೈನ್ ಮಲ್ತಂದು ಪೋಪುನ ಅಂಚಿನ ಒಂಜಿ ಒಂದೇನು ಮಲ್ಪಲೆ ಯಾನ್ ಈತೆ ಪನ್ಪುನ ದಾದ ಅಂದ್ ನಮಕ್ ಸರಿ ಸಮಯದ ಅವಧಿ ಇರುವ ನಿಮಿಷದ ಉಲೈ ನಮ್ಮ ಬುಲಿಪಾವಡು ಇರುವ ನಿಮಿಷದ ಉಲೈ ನಮ್ಮ ಐನ್ ಆಜಿಜಂತ ಪಾತ್ರ ರಿಜಿಸ್ಟರ್ ಆವಡು ಪೂರನಲ ಪಾತ್ರ ರಿಜಿಸ್ಟರ್ ಆಯಿರ ಸಾಧ್ಯ ಇಜ್ಜಿ. ಒಂಜೊಂಜಿ ಪಾತ್ರ ಜಸ್ಟ್ ಬತ್ತು ಪೋವು ಅಕ್ಲಿಗೆ ಅವಕಾಶ ಕಮ್ಮಿ ಉಪ್ಪು ಅಂಡ 10 ನಿಮಿಷದ ಉಲೈಲ 15 ನಿಮಿಷದ ಉಲೈಲ ಬುಲಿಪಾವಲಿ ಬಂದು ಕಾಪಿ ಕಾಟ್ರ ಒಂಜಿ 30 ವರ್ಷದ ತೋಜಾದು ಕೊಡ್ತಾರೆ ಆರು ಇಡೀ ತೆಲಿಪಾದು ನಾಟಕದ ಅಕ್ಕೇರಿಗೊಂಜಿ ಬುಲಿಪಾವೇರು 10 ನಿಮಿಷೋಡಾರು 10 ನಿಮಿಷೋಡು ಬುಲ್ಪಾದ ಬಾರ್ದು ಕಡಪುರುವೇರು ಆತ್ನೆಟ ಪೂರೆಲ್ಲ ಆರ್ ಮೆರ್ನ ನಾಟಕದ ದಾಲ ಇಜ್ಜಿಯ ಬಂಡು ಮನಸ್ಸು ಎನ್ನುದಿತ್ತೆರಡು ಆ 10 ನಿಮಿಷದ ಕಂಟೆಂಟನ್ನು ಪತ್ತೊಂದು ಎಂಡು ಒಂಜಿ ಸೂಪರ್ ಆತನು ಪನ್ಪಿನ ಒಂಜಿ ಒಂದೇನು ಪನ್ಪೇರು ಯಾನ್ ಮೂಲ ಅವೇನು ಎಕ್ಸ್ಪೆಕ್ಟ್ ಮಲ್ಪುವೆ ದಾದಂದು ಪಂಡ 10-20 ಮಿನಿಟ್ಸ್ ಕುಡಲ ಒಂದು ಮಲ್ಪೊಲಿ ಅಂಚಿನ ಒಂಜಿ ಮಲ್ಪುನ ಪ್ರತಿ ತಂಡೊಡ್ಲ ಮಲ್ಪಡು ಪೂರೆಲ್ಲ ಪೊಳಲಿದ ಮಣ್ಣಿಡ್ದು ಬೈದಿನ ಪುಣ್ಯದ ಮಣ್ಣಿಡ್ದು ಬೈದಿನ ಕಲಾವಿದರು ನಿಕುಲು ಗುಡ್ ಲಕ್. ನನ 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 ಮಲ್ಪುನಗ ನೆಡ್ದುಲ ಬಿಗಿತ ಒಂದೇನು ಮಲ್ಪುನಂಚೆ ಪ್ರಯತ್ನ ಉಂದಿಲ್ಲ ಪೂರರಿಗ್ಲ ಸೊಲ್ಮೆಲು ಕೂಡ. ನಮಸ್ಕಾರ. ಸೊಲ್ಮೆಲ್ ವಿಜಯಣ್ಣ, ನಿಖಲ್ ಇರ್ಬೇರ್ಲ ಪಂತಿನಂಚಿನ ಅಭಿಪ್ರಾಯ ತೀರ್ಪುಲೇನು ಬಹುಶಃ ರಂಗಧರಣಿ ಕಲಾವಿದರು ಅವೆನು ಗೀತೊಂದು ನಾನ ಮಲ್ಪನಂಚಿನ ಪರ್ಫಾರ್ಮೆನ್ಸ್ ಅವೆನು ತೋಷ್ಪಾದ ಕೊರ್ಪೇರು ಪನ್ಪಿನಂಚಿನ ವಿಶ್ವಾಸಡು ಈ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಕೊರನಂಚಿನ ರಂಗಧರಣಿ ಈ ತಂಡದ ಕಲಾವಿದರಿಗೆ ಅನ್ಪನಂದುಲ್ಲ all the best. Thank you very much. ಲೇಸ್ಗೆ ಒತ್ತು ಸಹಕಾರ ಕೊರನಂಚಿನ Aroda masala, Vismaya amusement park Kannur, Amrit noni ಈ ಸಂಸ್ಥೆಲೆಗ್ ಮೋಕೆದ ಸೊಲ್ಮೆಲೆನು ಸಂದಾಯ ಮಲ್ತೊಂದುಲೆ. ಅಂಚನೆ ಅಪಾರ ಅನುಭವದ ಆಧಾರದ ಮಿತ್ತು ಕಾರ್ಯಕ್ರಮಕ್ಕೆ ತೀರ್ಪು ಕೊರನಂಚಿನ ದಿಗ್ಗಜರನಕ್ಲೆಗ್ ತೀರ್ಪುಗಾರನಕ್ಲೆಗ್ ಸೊಲ್ಮೆಲೆನು ಸಂದಾಯ ಮಲ್ತೊಂದುಲೆ. ಅಂಚನೆ ಇನಿತ ಕಾರ್ಯಕ್ರಮಡು ಪ್ರತಿಭಾ ಪ್ರದರ್ಶನ ಮಲ್ತಿನಂಚಿನ ಕಲಾ ತಂಡದ ಕಲಾವಿದರಿಗೆ ಮೋಕೆದ ಸೊಲ್ಮೆಲೆನು ಸಂದಾಯ ಮಲ್ತೊಂದುಲ. ನೆತ್ತೊಟ್ಟಿಗೆ ಇನಿತ ಈ ಸಂಚಿಕೆಯನ್ನು ಮುಕ್ತಾಯ ಮಲ್ತದು. ಬರ್ಪಿನಂಚಿನ ಸಂಚಿಕೆಡು ಏರ್ ಬರೊಂದುಲೇರು ವಾ ಪ್ರತಿಭಾ ಪ್ರದರ್ಶನವನ್ನು ನಿಕಲ ಎದುರು ದೀವೊಂದುಲೇರು ಪನ್ಪಿನೇನು ನಮ್ಮ ಮಾತೆರ್ಲ ಕಾತೊಂದು ಪುಗ.